ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ವೆಲ್ಕಮ್ ಟು ದ ಶೈನಿಂಗ್ ಟ್ರಾವೆಲ್ ಚಾನಲ್. ಮಾತೆರೆಗ್ಲ ಅಷ್ಟಮಿ ಪರ್ಬದ ಎಡ್ಡೆಪ್ಪುಲು ಇನಿ ಯಾನು ತ್ರಿಪುರದ ರೊಂಗ ಬಿಲ್ ಪನ್ಪೆನಂಚಿನ ಊರುಡುಲ್ಲೆ. ಸೊ ಇನಿ ತ್ರಿಪುರಡ್ಲ ಇನಿ ಅಷ್ಟಮಿದ ಗೌಜಿ ಬಾರಿ ಉಂಡು. ಸೊ ಇನಿ ತ್ರಿಪುರಡ್ ಯಾನ ನಿಕ್ಲೆಗ್ ಅಷ್ಟಮಿದ ದಿನತ್ತಾನಿ ಎಂಚೆಂಚಿನ ಮಾತ ಅಡಿಗೆ ಮಲ್ದೆರ್ ಅವೆನ್ ತೋಚ್ಪಾವೆ. ಜಸ್ಟ್ ಐನ್ ಸರ್ವ್ ಮಲ್ಪುನ ಮಾತ ಎಂಚಂದ ಅವು ಮಾತ್ರ ತೋಚ್ಪಾವೆ. ಬೊಕ್ಕ ಮೇಯ್ನ್ ಮಾತ ಫಂಕ್ಷನ್ ಆಪಿನ ಮಾತ ಪೇಂಟೆಗ್ ಅಡೆ ಎಂಕ್ಲು ಪೋತುಜ. ಸೊ ಇತ್ತೆ ನಿಕ್ಲೆಗ್ ಯಾನು ಜಸ್ಟ್ ಮುಲ್ಪ ಏನೇ ಮಾತ ತೆನಸ್ ಮಲ್ದೆರ್ ಬೊಕ್ಕ ಸ್ವೀಟ್ಸ್ ಎಂಜಿನ ಮಾತ ಮಲ್ದೆರ್ ಐನ್ ಜಸ್ಟ್ ತೋಚ್ಪಾವೆ ಅತ್ತೆ ಬೆದ್ದಾರ ತೋಚ್ಬೋದು. ಸೊ ಈ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕ್ಲ ಐನದು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮಲ್ಪರೆ ಮರಪುಚ್ಚಿ. ಸೊ ಲೆಟ್ಸ್ ಗೋ. ಇಂದು ಮುಲ್ಪದ ಒಂಜಿ ದೇವಸ್ಥಾನ. ಮುಲ್ಪ ಇತ್ತೆ ಪೂಜೆ ಮಲ್ಪುನ ಪೊರ್ತು. ಸೊ ಇದು ನಮ್ಮ ಮುಲ್ಪ ಉಲ್ಲ ಅಷ್ಟಮಿದ ಗೌಜಿ. ಇನ್ನು ಮುಲ್ಪ ಕೃಷ್ಣ ದೇಬೇರ್ನ ಮಾತ ಮೂರ್ತಿಗೆ ಮಾತ ಸೋಕುಡ ಅಲಂಕಾರ ಮಾತ ಮಲ್ದೆರ್ತುಲ್ಲೆ. ಇತ್ತೊಂದೊಂಜಿ ಇಲ್ಲದ ಎದುರು ನಮ್ಮ ಬೈದ ಮುಲ್ಪ ಇತ್ತೆ ನಮ್ಮ ಕೃಷ್ಣ ದೇವರನ ಅಷ್ಟಮಿದ ಗೌಜಿದ ತೆನಸ್ ಕೊರ್ಪೇರು ಮುಲ್ಪ. ಮುಲ್ಪ ನಿಕ್ಲು ಕಾಳಿ ದೇವಿನೇ ಅದು ಕೃಷ್ಣನ ಅಲಂಕಾರ ಮಾಡ್ತಾರೆ. ದೇವರಿಗೆ ನೈವೇದ್ಯ ದೀಪ್ತಿನೇನು ಮಾತ ಇತ್ತೆ ಜನಕ್ಲೆಗ್ ಪ್ರಸಾದದ ಲಕ ಕೊರೊಂದುಲ್ಲೆರು. ಕಡ್ಲೆ ಬೊಕ್ಕ ಚಿತ್ತಪುಲ್ದ ಟೈಪುದ ಬೊಕ್ಕ ಚುಟ್ಟಾವು ಮಸ್ತ್ ಬಗೆತ ಉಂಡು. ಆ ಮುಲ್ಪ ಪೊರಿ ಬಜ್ಜಿಲ್ ಮೊರತ್ತಿನ ಎಪ್ಪುಲು ಬೊಕ್ಕ ತೆಕ್ಕರ್ಪದ ತುಂಡು ಸುಮಾರು ಬಗೆ ದೇವರಿಗೆ ತಿನ್ನಿತ್ತೆ. ಐನ್ ಮಾತ್ರೆಗಿಲ್ತ ಕೊರ್ಪಿನ ಬೇಲ ಉಂಡು. ಮುಲ್ಪ ಇತ್ತೆ ನಿಕ್ಲು ತೂಪಿನ ಇತ್ತೆ ಕಿಚಡಿ. ಒಂದು ತ್ರಿಪುರ ನಿಕ್ಲು ಒವ್ವೇ ಒಂಜಿ ಫಂಕ್ಷನ್ಗೆ ಪೋಂಡಲ್ಲ ದೇವರನ ಫಂಕ್ಷನ್ ಕಿಚಡಿ ಕೊಡ್ತಾರೆ. ಮುಲ್ಪ ಪ್ರತಿನೊಂದುಲ್ಲೆ ತುಲ್ಲೆ ನೆಲಟ್ಟು ಕುಲ್ದಾಕ್ಲೆ ಬಲಸೊಂದುಲ್ಲೆರು. ಸುರೂತ ಪಂತ್ಯದ ಕುಲ್ನೈತೆ ಆಂಡ್ ಲಕ್ಕೆರೆಗೆ ಮಾತ ಆಂಡ್ ತುಲೆ ಅಕ್ಕ ಲಕ್ಕೊಂದುಲ್ಲೆರು. ಅವರದ್ದು ಬುಕ್ಕ ಐತೆ ಬರ್ಪಿನ ಕ್ಲೇಪ್ ಆಡ್ವೇರು. ರಡ್ಡನೇ ಪಂತ್ಯದಕ್ಲಿಗೆ ಹಿರೇ ಪಾಡ್ದೇರು. ಮತ್ತು ಹಿರೇ ಎನ್ನ ಮನೆ ತಕ ಇತ್ತಲ್ಲ ದೀತಾನ ಎನ್ನು ಈಚ್ ಆ್ಯಂಡ್ ಐಟಮ್ ವೀಡಿಯೋ ಮಲ್ಪೆರೆಗೆ ಬೋಡಾದು ನೀರು ಮೈತಂದುಲ್ಲೇರು. ಕರ್ಬುದ ತುಂಡು ದೀತೆರ ಬುಕ್ಕ ದೇವರನ ಪ್ರಸಾದ ಬಜ್ಜಿಲ್ ಬುಕ್ಕ ಪೊರಿ ಮೊರೆತ್ತಿ ನಾವು ಐನ್ ದೀತೆರು. ಮುಲ್ಪ ಇತ್ತೆ ಕಡ್ಲೆ ಬುಕ್ಕ ಎಪ್ಪುಲು ಬುಕ್ಕ ದಾಳಿಂಬೆದ ಬಿತ್ತು ಐನ್ ಮಾತ ಕೊರೊಂದುಲ್ಲೆರು. ಬಿಸನ್ ಇತ್ತೆ ಕಿಚಡಿ ಇಟ್ಲಿ ಕೇನ್ ದಿಪ್ಪಾರು. ಕಿಚಡಿ ಬೇಳೆಡು ಪಾಡ್ದು ಮಲ್ಪಿನ ನಮ್ಮ ಮಲ್ಪ ಕರ್ನಾಟಕದ ಬಿಸಿ ಬೇಳೆ ಬಾತ್ ಪನ್ಪಾತೆ ಅಂಚನೆ ಕಿಚಡಿ. ಇತ್ತೆ ಮಾತ ಒಣಸಾದ ಬುಕ್ಕ ಕೆಲವರು ಬಚ್ಚಿರ ತಿನ್ನೊಂದು ಮುಲ್ಪ ಇತ್ತೆ ಪದ್ಯ ಇಪ್ಪುಂಡು. ಕೃಷ್ಣ ದೇವರನ ಪದ್ಯ ಮಾತ ಪನ್ಯರಗ್ ಇತ್ತೆ ಮಕ್ಕಳು ಮಾತ ರೆಡಿ ಆವೊಂದುಲ್ಲೆರು. ಹಾರ್ಮೋನಿಯಂ ಬುಕ್ಕ ಒಂಜಿ ಢೋಲಕ್ ಮಾತ ನಿಕ್ಲೆ ತೋಜುಂಡು.
ಅಷ್ಟಮಿ ಪರ್ಬಲ ಒಂಜಿ ಗೌಜಿದ ಪರ್ಬ ತ್ರಿಪುರಾಡ್. ಸೊ ನಿಕುಲು ಈತನೆಟ್ಟ ಒಂಜಿ ವಿಡಿಯೋ ತುಯಾರು ನೆಟ್ ತೆನಸ್ ಮಾತ ತೋಚ್ಪಾಯ. ಸೊ ನನ್ನಲಾತ ವಿಡಿಯೋ ಮಲ್ಪರೆ ನಿಕ್ಲ ಸಪೋರ್ಟ್ ಬೋರ್ಡು. ಸೊ ಈತ ವಿಡಿಯೋ ತುಯ್ನಕ್ಕೆ ನಿಕ್ಲೆ ಮಾತ್ರ ಥ್ಯಾಂಕ್ಸ್. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ. ಥ್ಯಾಂಕ್ ಯು.